ಕೋಟೆಕಾರ್ ಕೊರಗಜ್ಜನ ಕಟ್ಟೆಡು ತಿಂಗೋಲ್ದ ಅಕೇರಿದ ಶನಿವಾರದ ಅಗಿಲ್ ಸೇವೆ ಬೀರು ಬರ್ಸದ ನಡುಟ್ಲ ಮಲ್ಲ ಸಂಖ್ಯೆದ ಭಕ್ತ ಬಂಧುಲಿನ ಸೇರಿಗೆ ನಡೆದಳು. ಕೋಟೆಕಾರ್ ಶ್ರೀ ಕೊರಗಜ್ಜ ಸೇವಾ ಟ್ರಸ್ಟ್ ಭಕ್ತವೃಂದದ ಮುತಾಲಿಕೆ ನಡಪುನ ಈ ತಿಂಗೋಲ್ದ ಅಗಿಲ್ ಸೇವೆ 25 ತಾರೀಕು ಶನಿವಾರ ಬೈಯಾಗ ಬಾರಿ ಗರ್ದಿಡು ಭಕ್ತಿ ಸೇವೆ ನಡೆದದು. ಅಗಿಲ್ ಬಳಸದು ಅಜ್ಜಗ ಪ್ರಾರ್ಥನೆ ಸಂದಾದು ಅಗಿಲ್ ಸೇವೆದ ರಶೀದಿ ಮಲ್ತಿನಕ್ಲೆಗ್ ಅಗಿಲ್ ಪ್ರಸಾದ ವಿತರಣೆ ಮಲ್ತೇರೆ. ಅವಿರ್ದ ಬೊಕ್ಕ ಅನ್ನ ಪ್ರಸಾದರ ವಿತರಣೆ ಮಾಡ್ತಾರೆ. ಶನಿವಾರ ಬೈಯರ್ದು